Hi guys, welcome back to my YouTube channel. ಯಾನಿನಿ ನಿಕ್ಲೆಗೆ ಇಲ್ಲದ ತೋಟ ತೋಸ್ಪಾವ ಬೊಕ್ಕ ಪೂತ ಗಿಡ ಮಾತ ಉಂಡು ಐನ್ ತೋಸ್ಪಾವ ಚುಕ್ಕು ಪೂರ ಉಂಡು ಚುಕ್ಕು ಪೈನಾಪಲ್ ಗಿಡ ಉಂಡು ಮಾತ ತೋಸ್ಪ ವಿಡಿಯೋ ಸ್ಟಾರ್ಟ್ ಮನ್ಪರ ದುಂಬು ಫಸ್ಟ್ ಇಯರ್ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಜರ ಸಬ್ಸ್ಕ್ರೈಬ್ ಆಲೆ ಬೊಕ್ಕ ಈ ವಿಡಿಯೋ ನಿಕ್ಲ ಫ್ರೆಂಡ್ಸ್ ನೊಟ್ಟುಗ ಶೇರ್ ಮನ್ಪುಲೆ ಬೊಕ್ಕ ಅದನ್ನಕ್ಕೆ ಏನಾರಿತ್ತನ ಕಮೆಂಟ್ ಮನ್ಪುಲೆ ವಿಡಿಯೋ ಇಷ್ಟ ಅನ್ಪಂಡ ಲೈಕ್ ಮನ್ಪುಲೆ ಗಿಡ ಮಾತ ಪೂತ ಗಿಡ ಮಾತ ತೋರ್ಸ್ಕೋರು ದುಂಬು ಫಸ್ಟ್ ಪಿಂಕಿಡ ಗೊಬ್ಬ ಪಿಂಕಿ ಚುಚ್ಚಿನಿ ಇಂತ ಹಾರೆ ನೆತ್ತಾಳು ಬಲ್ಲ ಗುಬ್ಬು ಒಂದು ಪೊಡಿ 24 ಗಂಟೆಲ ಅಂಚೆ ಕಾರು ಪೊಳ್ಳಿದು ಯಾವ ಗೊಬ್ಬಿನಿ ಚಚ್ಚವ ಏ ಪಜೆ ಪರಂಡ ಚಚ್ಚವ bale ilya bale mokeda ಏಯ್ ಅಲ್ಲ ವಲ್ತೀನಿ ಲಲಿತ್ ಬಗ್ಗೆ ತಪೂನ್ ಆಗ್ತಿರಂದ್ರೆ ತೂಕನ ಒಂದು ಸವಾಡ್ತಂದು ಶಂಕ ಪುಷ್ಪ ಶಂಕ ಪುಷ್ಪ ಪೂ ಆಯ್ತ ಗಿಡ ಒಂದು ಜೀನಿಯದ ಜೀನಿಯ ಒಂಜೆ ಊರಿದ್ನು ಬೊಕ್ಕ ಪೂರ ಕೊಯ್ತೇರ ಲತ್ತೆ ಅತ್ತೊಂದು ಒಂಜೆ ಊರಿದ್ನತೆ ಬಾಕಿದ ಪೂರ ಕೊಯ್ತೇರ ಅತ್ ಬೊಕ್ಕ ಬೂರ್ದುಂಡ ಸೋಕತ್ತಂದು ಪೂ ಬೊಕ್ಕ ಒಂದು ಗುಲಾಬಿದ ಎಂಕ್ ಪೂಪ್ರ ನಡ್ಪುನ ಮರ್ಲೆಜ್ಜಿ ಮೊಕುಲು ನಡ್ತುನ ಇಲ್ಲಲ್ಲಿ ಎತ್ತು ಶೋಕೊಂದು ಗುಲಾಬಿ ನೆಕ್ ದಾಲ ಪಾಡುಜೆ ರಾಂಡಲ ಪೂವಾಪುಂಡು ಒರೋರ ಕಟ್ತದ ಪೂರ ಕಸಿ ಮನ್ಪುವೆರು ಅವು ನಡ್ತೇರು ಜಿಡ್ಡೆ ಅಪ್ರೂಪ ಗೊರ ಕಸಿ ಮನ್ಪುನಿ ಅಂಡಲ ಬೈದಂತ ಒಂದು ಪೂರ ಚಿಗುರು ಗುಲಾಬಿದ ಚಿಗುರು ಎಷ್ಟು ಹೋಗ್ ತೋಜುನ್ ಕೆಂಪು ಕೆಂಪು ಚಿಟ್ಟೆ ಪೂ ಪಿಂಕ್ ಕಲರ್ ಬೇಬಿ ಪಿಂಕ್ ಡಾರ್ಕ್ ಪಿಂಕ್ ದ ಏತು ಶೋಕುಂಡು ಅಬ್ಬೊಲಿಗೆ ತೆಜ್ಜಿ ದೊಡ್ಡ ಅಪ್ಪಾಗ ರಾಶಿ ರಾಶಿ ಹಾಕೈತೆ ಅಬ್ಬೊಲಿಗೆದ ಗಿಡ ಉಂಡು ಆತು ಜೈಟ್ ಒಂದು ಸ್ಟೈಲ್ಗೆ ನಡ್ಪುನ್ ಚೇವ್ದು ಪೊರ್ಲುಗು ಸೋಕುಂಡು ಇಂಚ ನಡ್ಪುನೇನು ರಾಶಿ ಒಂಜಿ ಕೊಡಿಡು ಅవి ಹೋಗ್ತದೆ ರೋಡ್ ಸೈಡ್ ಇಂಚ ನಡೋಡು ಬರ್ಪುನೈಟ ಬುಗುಡಿ ಪೂ ಬುಗುಡಿ ಪೂವು ಅವನ್ನ ನಾವು ಅಲ ಮುಳ್ಳು ಒಂಜಿದ್ದಾಗಿ ಲಾಯ್ಕದ
ಪಿರಂಜಿ ದೈ ಉಂಡುಗೆ ಬುಗುಡಿದ ಬಾರಿ ಶೋಕುಂಡು ಅವೆತ್ತರಡ ಹತ್ತುಂಡು ಸುಮಾರು ಬಾರಿ ಮಲ್ಲ ಗಿಡ ಅಂದವೆ ಅವೇ ಎತ್ತರಡುಂಡು ಪಂಡ ಪಿಜಿನುಲ್ ಬಿನ್ನಿರ್ ಬೈದಿರ್ ಪಿಜಿನುಲ್ ಐಷಾ ಎಲ್ಲಿಗೆ ಏರು ನರಮನೆ ಗಂಡಲ ಟ್ರಾಫಿಕ್ ಜಾಮ್ ಆಪುಂಡು ಪಿಜಿನಲ್ಲೇ ಗತ್ತ ಪಿಜಿನಲ್ಲ ಬಾರಿ ಸ್ಪೀಡ್ ಪೋಪ ಒಂದು ಮಲ್ಲಿಗೆದ ನೆಟ್ಟು ಮಲ್ಲಿಗೆ ಆತಿಜಿ ಊರೂರು ಆಪುಂಡು ಇತ್ತೆ ಆಪುನ ಟೈಮ್ ಅತ್ತ ಅಂದ್ ಗೊತ್ತಿಲ್ಲ ಆಯ್ತಾನ ಮಲ್ಲಿಗೆ ಆತ ಜತೆ ಓಕೆ ಓಕೆ ಅಪ್ಪ ಆಪುಂಡ ಕರೆಗಾಲ ಆಪುಂಡು ಇಂದು ಕುಕ್ಕು ಶುಂಠಿದ ಸೇಮ್ ಮಂಜಲ್ದಿರತ್ತಲ್ಲ ಕೊಂಡು ಕುಕ್ಕು ಶುಂಠಿ ಉಪ್ಪಾಡು ಪಾಡ್ವೆ ರವು ಒಕ್ಕುಗಾನೆ ಒಂಜಿ ಒಕ್ಕುಗಾನೆ ಒಂಜಿ ಕುಕ್ಕು ಶುಂಠಿ ಕುಕ್ಕು ಶುಂಠಿ ಉಪ್ಪಾಡು ಪಾಡ್ ನಾವು ಒಂದೆಂಕ್ಲ ತೋಟ ಕಹಿಬೇವು ಕಹಿಬೇವು ಕೈಪೆದ ತಪ್ಪು ಸುಮಾರು ಆಪಿದನ್ನು ಕೊಯ್ತೀರ ಒಂದು ವಿಟಮಿನ್ ತಪ್ಪು ವಿಟಮಿನ್ ಸೊಪ್ಪು ಕಜ್ಜಿ ಮನ್ಪೇರ್ ನೆತ್ತ ಶೋಕಾಪುಂಡು ಎಂಕಲ್ ತಿನ್ಪುಜ ಎತ್ತು ಶೋಕಂಡಲ್ಲ ಕಮ್ಮಿ ಈಗಲ ಇಲ್ಲದ ಬೆತ್ತಡಿಡೊಂಜಿ ತೋಡುಂಡು ಅವು ತೋಡುಡಿತ್ತೆ ನೀರು ಪೋಂದುಂಡು ಸೋಕ್ ತಂಪ ಪುಣ್ಣೆಟ ಬರ ಬೊಕ ಚುಕ್ಕುದ ಮರ ಮಾತಂಡು ತೋಸ್ಪವ ಓಲಲ್ ಬಲ ಬಾ ಬಾ ಪೈನಾಪಲ್ ಗಿಡ ಪೈನಾಪಲ್ ಅದು ಕೊಯ್ದು ತಿಂದಲಾತು ಬೊಕ್ಕ ಒಂದು ಎಡ್ಡೆ ಮುಂಚೆ ನಡ್ತೀನಿ ಪೋತನ್ ಬುರು ಅಪ್ಪ ನಡ್ತೀನಿ ಕಂಗದ ಗಿಡಕ್ಕೆ ನಡ್ತೀರ ನೀರು ಪೋಂದುಂಡು ತಂಪ ಪುಣ್ಣೆಟ ಒಂದು ಚೊಕ್ಕದ ಮರ ಮಸ್ತ್ ಚುಕ್ಕಪ್ಪುಂಡು ತಿಂದು ಬೂರ್ದು ಪುರ ವೇಸ್ಟ್ ಆದ್ ಪಕ್ಕೆಲ್ ತಿಂದು ನೆಟ್ಟ ಪುರ ಬೂರ್ದುಂಡು ಸುಮಾರು ಕೋರಿದ ಕಾರ್ದ ಅಲ್ಪ ಪುರಲ್ಲ ದೊಂಕೊಂದೆ ಹೋಗ್ಕೊಂಡು ರಾಶಿ ಉಂಡು ಚುಕ್ಕು ಕೊಯ್ದು ದೀತಿಯರು ಸುಮಾರು ಬಾರೆ ಕೈಲ್ ಪಾಡ್ದುಂಡು ಪರಂದು ಸುಮಾರು ಹಾಕೊಂಡು ತಿನ್ಪುನ್ ಬೊಕ್ಕ ವೇಸ್ಟ್ ಮಾಡ್ತದ ಹಾಕೊಂಡು ಅವೇ ಬೇಲೆ
ಇಂಕ್ಲ ನೆಟ್ ಇಲ್ಲದ ಸುತ್ತ ರೋಡ್ ಉಂಟು, ಗಾಡಿ ಪೂರ ಪೋಪುಂಡು. ಎಂಕ್ಲೆಲ್ಲ ಮೂಲೆ ತೋಟಡು ತೋಂದ ಒಂದು ಕೆರೆಂಗದ ಅಜ್ಜಿನ ಅರ್ತಿನ ಎಂಕ್ಲೆಗೆ ಇಷ್ಟ ಇಜ್ಜಿ ಕೆರೆಂಗ ಅರೆ ಕೆರೆಂಗ ಇಷ್ಟನ ಅಂದ ಬೊಡ್ಚು ಬಂಡಲ ಕೊನತನ ಅರ್ತಿರ್ ದಕ್ಕದ ನೈನ್ ಬೂರ್ ಕೆರೆಂಗ್ ತಾರೆದ ಗಿಡ ಎಲ್ಲ ಒಂಜಿ ತಗ್ಗಡ್ ಬೊಂಡ ಪುರ ಉಂಡವು. ಚುಕ್ಕುದ ಮರ, ಮಲ್ಲ ಮರ, ಚುಕ್ಕುದ ಮರ ತಡಿ ಒಂದು ರೀಸೆಂಟ್ ಆದ ನಡ್ನೆ ಪುರ ಕಂಗದ ನೆಡ್ಡೆ ಮುಂಚಿದ ಸುಮಾರು ಮರಕ್ಕೆ ಬಿಡ್ತೀರಪ್ಪ ನೆಟ್ಟು ಪುರ ಉಂಡು ಎಡ್ಡೆ ಮುಂಚಿ ಆತಂಡಿ ಕೊಯ್ದೆಲ್ಲ ಮಾಡ್ದಲ್ಲ ಆತಂಡಿ ಪಿರ ಉಂಡು ಎಡ್ಡೆ ಮುಂಚಿ. ಮೋಸ್ಟ್ ಡೇಂಜರಸ್ ಸೇಮ್ ಮರತ್ತ ಕಲ್ಲರಿ ಉಂಡಂದೇ ಗೊತ್ತಾಗ್ತದೆ ದೂರ ತೊನ್ನಕರಪ್ಪ ತೂಪುಂಡನೇ ಅಲ್ಲಲ್ಲ. ಈತದು ರೆಡ್ ಲ್ಯಾಂಡ್ ಗುರೈಸ ಉಂಟು ಕೈತಲ್ಪ ಬಲ್ತಂಡೆ ಒಂದೆಕ್ಲ ಕೋರಿ ಒಂಜೆಪ್ಪು ನಾವು ಮುರನಿ ಅಕ್ಕನ ಬಾಯ್ಕೆದಪ್ಪಗ ತರರತ್ತು ಬಿಡ್ಪೇರು ಅವು ಕೋರಿ ದುಂಬು ಸಾಂಕೊಂತಾವು ಪೂರ ಸಯ್ಯೋ ಅಂತು ನಂಚ ಕೋರಿ ಸಾಂಕೊಂಡು ಬುಡ್ನಿತ್ತು ಒಂಜಿ ಕೊನತದಾಯ್ತೆ ಬೆರಿ ಬುಡ್ಪುಜಿ ಬೆರಿ ಏನೇ ಬರ್ಪುಂಡು. ಆ್ಯಂಡ್ ಬುಕ್ಕ ನವಿಲ್ ಮಾತ ಬರ್ಪುಂಡೇಟ ನವಿಲ್ ಪೂರ ಬರ್ಪುಂಡು ಬೊಲ್ಪ ಬತ್ತಿತ್ತಂಡು ಬೊಕ್ಕ ಒನಸ್ ಪಾಡ್ದಿತ್ತರಲ್ಪ ವೇಸ್ಟ್ ಆಫ್ನ ಒನಸನ್ನು ಪಾಡ್ದಿತ್ತರೈತ ಅವು ತಿನ್ನು ಅಂತ ದೂರದೆ ದೂರ ಬರ್ತೀನಿ. ಒಂದೊಂದು ಭಾರಿ ಪೊರ್ಲು ತುಯ್ಯರ ಊರಿ ಚುಚ್ಚಿಂಟು ಬಸಿಜ್ಜಂತ ಚುಚ್ಚಿಂಟು ಪೂರ ಕಾರುಡು ರಾಶಿ ಬುಡ್ದುಂಡು ಓದಾಯ್ತನ ಪತ್ತೊಂಪೋಪಿನಿ ದಾಯ್ತನೊಂಜಿ ಪುರಿ ಸೈದಂಡ ಏನು ಕೊನೊಕ್ಕನಿ ಎಲ್ಲ ಗುಂಪಾತ ಬಾಸೆಜ್ಜನ್ನ ಚುಚ್ಚಿಂಡು. ಪಪ್ಪಾಯ ಇಲ್ಲೇ ಗಿಡ ದುಂಬೆ ಬೈದಾನ ಅಂದ ಬಲ ಪೊಯ್ ಬಲ ಬಲ. ಲಿಂಬೆ ಪುಲಿ ಆತಿಜಿ ಲಿಂಬೆ ಪುಲಿ ಗಿಡ ಮೂಲೊಂಜುಂಡು ಬೊಕ್ಕ ಅಂಚಿಡೊಂಜಿನ ಅರ್ಥ ಲಿಂಬೆ ಪುಲಿತ ಗಿಡ ಆಯ್ತ ಒಂದು ಮುಳ್ಳು ತೂಡು ಶಾರ್ಪ್ ದಾಸವಾಳ ಒಂದು ಪುಳಿತ ಮರ ಇಲ್ಲಡೆ ಮಂತು ಪುಲಿ ಅಂಗಡಿದು ಕೊನಾರಿಜ್ಜಿ ಒಕ್ಕೊಂಜಿ ದೂರಡು ಗುಜ್ಜೆದ ಮರ ಉಂಟು ಮೂಲು ಗುಜ್ಜೆ ಆದ ತಿಂದು ಪೂರ ಆತನು ಸುಮಾರು ಪಿಂಕಿ ಪಿಂಕಿ ಹಾಯ್
ಮಸ್ತ್ ಗಿಡ ಮಾತ ತೋರ್ಸ್ಪಾರಿತ್ತು ನಂಚಿ ಪೋರ ಪೂಜ ಅಲ್ಪ ಮಸ್ತ್ ಉಂದು ಪಜ್ಜೀರ್ ಪೂರ ಬೈದಂದಿತ್ತ ಮರಿಯಲ್ಲ ಕಂಚದಂಚಿ ಪೋರ ಆಯ್ತು ನೆಕ್ಸ್ಟ್ ಡೇ ಪಾಂಡಲ ತೋರ್ಸ್ಪವರ ಅಂಡ ತೋರ್ಸ್ಪವರ ಏನಪ್ಪಲ ಏಪಲ ಫೋನ್ ಒಂದಿತ್ತೇರು ತೋಟದ ಪೂರ ವೀಡಿಯೋ ಮಂತು ಅಂಚ ವೀಡಿಯೋ ಮಂತು ನೆಕ್ಸ್ಟ್ ವೀಡಿಯೋದೊಟ್ಟಿಗೆ ತಿಕ್ಕು ಟಾಟಾ ಬಾಯ್ ಹ್ಯಾವ್ ಅ ಗುಡ್ ಡೇ ಬಾಯ್.